ಶೆಟ್ಟಿನ ನೆಕ್ಸ್ಟ್ ತುಳು ಪಿಕ್ಚರ್ ಗೊತ್ತುಂಡಿ ಎಂಕಲು ಮಸ್ತ್ ಕಾಪೊಂದುಲ್ಲ ನೆಕ್ಸ್ಟ್ ಗೆರಿಯಟ್ ಟೂವ್ ತುಳು ಪಿಕ್ಚರ್ ಮಂಪೇರಾ ಆರು ಬಿಗ್ ಬಾಸ್ ವಿನೇ ಕವ್ವೆ ಅಂಡ್ ಕನ್ನಡ ಮಲಯಾಳ ತಮಿಳ್ ಬಂದು ಒಂಜಿ ತುಳು ಪಿಕ್ಚರ್ ಮಲ್ಪೆರ ಬಲ್ಲೆ ಮಾರ ಆರ ಪಿಕ್ಚರ್ ಮಸ್ತ್ ಟೈಮ್ ಅಂದಿ ರೂಪೇಶ್ ಶೆಟ್ಟಿನ ನೆಕ್ಸ್ಟ್ ತುಳು ಪಿಕ್ಚರ್ ಗೊತ್ತುಂಡಿ ರಾಜದ ಪಿಕ್ಚರ್ ಬತ್ತನದಾನೆ ಬತ್ತಿದ್ದಾನೆ ಯಾನ್ ಕಾಂಡವೇ ಇದೆ 3 ಗಂಟೆ ಬೆಂದು ನೋಡುದ ಅದು ತುಳು ಮನ್ಪೇರಾ ಯಾನ್ ಅನ್ನ ಮಲ್ಲ ಫ್ಯಾನ್ ಅನ್ನ ನೆಕ್ಸ್ಟ್ ಪಿಕ್ಚರ್ ಏಪ ಬರ್ಪುಂಡು ಯಾರನ್ನ ಪಿಕ್ಚರ್ ಬರಂದ ಬಾರಿ ಸಮಯ ಉಂಡು ಆಯ್ನತ್ ಬೇಗ ಬರೋದು ಕಾತೊಂದುಲ್ಲ ಎಡ್ಡೆಪ್ನಲ್ಲ ಮೂವಿ ಎಂಕ್ಲೆ ಕಾತೊಂದುಲ್ಲ ಏಪ ನೆಕ್ಸ್ಟ್ ಅಪ್ಡೇಟ್ ಬರ್ಕೊಂಡು ಅಂದು ಮೀನನ್ನು ಬುರ್ದು ಏಪಿ ಬತ್ತ ಪಿಕ್ಚರ್ ತುಪ್ಪ ಏನವ ರೂಪೇಶ್ ಶೆಟ್ಟಿನ ನೆಕ್ಸ್ಟ್ ತುಳು ಪಿಕ್ಚರ್ ಗೊತ್ತುಂಡಿ ಆ ಜನ ಬಿಗ್ ಬಾಸ್ ವಿನ್ ಆಯ್ಬೋಕ ತುಳು ಮೂವಿ ಪುರ ಮನ್ಪಂದು ಇವರ ಲಕ್ಕೆ ಅಡಿಗೆ ಅನ್ಪೇರಂಡು ಮೂಲು ತುಳು ಸಿನಿಮಾ ಮಲ್ಪಂದು ಉಪ್ಪೇನೆ ಒವ್ವೇ ಸಿನಿಮಾ ಮಲ್ತಲ್ಲ ಅಪ್ಪೆ ಭಾಷೆ ಸಿನಿಮಾ ಅಲ್ಪನ ಮಜೆನೇ ಬೇತೆ ಏನ ನೆಕ್ಸ್ಟ್ ತುಳು ಸಿನಿಮಾ ಒಂದು ನಿಕ್ಲೆಗೆ ಎಕ್ಸೈಟ್ಮೆಂಟ್ ಉಂಡ ಎಂಕ ಇದ ಡಬ್ಬಲ್ ಉಂಟು ಸೊ ಏನ ನೆಕ್ಸ್ಟ್ ತುಳು ಸಿನಿಮಾದ ಟೈಟಲ್ ದಾದ ಕೇಂಡ ಒಂದು ನಿಮಿಷ ಹಲೋ ಟೈಟಲ್ ಅದೇ ಏನ ನೆಕ್ಸ್ಟ್ ತುಳು ಸಿನಿಮಾದ ಟೈಟಲ್ ಇದು ಮಾತ ಕಾತರತ್ತೆ ಟೈಟಲ್ ಒಂಜಿ ಗ್ರ್ಯಾಂಡ್ ಆದ ಅನೌನ್ಸ್ ಮಾಡ್ತಾರೆ ಬಾರಿ ಶೋಕ್ ಹೋಗುತ್ತೆ ಸೊ ಚೂರ್ ಕಾಪ್ಲೇವೆ ಓಕೆ